ದಾದ ಬೋಡು ಯಾನ್ ಮುಲ್ತ ಎಸ್ಸೈ ದಾದ ಬೋಡು ಇಂಬೇನು ಓಲಾಂಡ ತೂತಾರ ಇಜ್ಜಿ ಯಾರೆಂದು ಇಂಬೆ ಇಂಟರ್ನ್ಯಾಷನಲ್ ಕಲ್ವೆ ಇಂಬೆ ಪೊಲೀಸರ್ನ ಕೈಕ್ ದಿಕ್ಕೊಂದಿಜ್ಜಿ ಇನ್ನು ಈ ಏರಿಯಡೆ ತಿರ್ಗೊಂದುಲ್ಲೆ ಎಂದು ಸುದ್ದಿ ದಿಕ್ಕದುಂಡು ಓಲಾಂಡ ತೂಂಡ ಎಂಕ ಕಾಲ್ ಮಾಡ್ಕೊಳ್ಳಿ. ಹಾವು ಸರ್ ಹಾವು. ಎಕ್ಸ್ಕ್ಯೂಸ್ ಮೀ, ಎಸ್ ರಡ್ಡು ಶರ್ಟ್ ರಡ್ಡು ಪ್ಯಾಂಟ್ ಕೊರ್ಲೆ. ಈ ಮೋನೇನು ಓಲಾ ತೂಯಿಲಕ್ಕೊಂಡ ಒಂದು ಕಲ್ಲುವೆ ದಾದಾಯ ಮೋಣೆ ತೂಪ ಕೊರಿಯ ಬೇಗ ಮೋಣೆ ತೂಲ. ಹಲೋ ಸರ್, ಇರ್ ನಾಡೊಂದಿತ್ತಿನ ಕಲ್ವೆ ಮುಲ್ಪುಲ್ಲೆ ಬೇಗ ಬಲೆ ಅಣ್ಣ ಒಂದವತ್ತ ಪ್ಯಾಕ್ ಮಲ್ಪು. ತೊಂಡಿ. ಥ್ಯಾಂಕ್ ಯು ಅಣ್ಣ. ಅಣ್ಣ ಕಾಸು. ಓಹ್ ಅವ್ ನೆನಪಿಚ್ಚಿ, ಸಾರಿ. ಕೊರ್ ಕಾಸು ದೆಪ್ಪು ಕಾಸು ಬೇಗ ಕೊರು. ನಮ್ಮ ಏರಿಯಾಗಲ ಕಾಸು ಕೊರ್ಪುಜ್ಜ ಎತ್ತೊಂಡು ಮಾತ್ರ ಅಡ. ಈಗ ಕಾಸು ಯಾನ್ ಕೊರ್ಪೆ ಅಂಚ ಬುಡಚೇಣ ಲೆತಂಪೊಲೆ ಗಳ್ಳು ಪಾಡ್ಲೆ ಕೆರ್ಲೆ ಈಗ ಅವಾರ್ಡ್ ಉಂಟು ಪಡ್ ಮಲ್ಲೆಜ್ಜಿ ಆಯನು ಬುಡೋಡ್ಚಿ. ಸಾರಿ ಸರ್, ಸಾರಿ ಸರ್, ಸಾರಿ ಸರ್, ಸರ್ ಸರ್ ಆಕ್ಟಿಂಗ್ ಅಂತ ಓವರ್ ಇತ್ತು. ಅಯ್ಯ ಗೊತ್ತಾತಂದ್ರೆ ದಾಳ ತಿಕ್ಕಂದೆ ಅಡ್ಜಸ್ಟ್ ಮಾಡ್ತು ನೆಕ್ಸ್ಟ್ ಟೈಮ್ ಅಲ್ಲ ಸಂಕರ್ನಾಗ ನೆನಪು. ಇನ್ನ ಶರ್ಟ್ ಪ್ಯಾಂಟ್ ಬತ್ತನು ಒಂದೇ ಕಲರ್, ಈ ಕಲರ್ ಇಕ್ಕಿನ ಓಸಿ ಇಕ್ಕಿನ ಲಾ ಬಂದು ಬತ್ತನು. ದೆರ್ಪೆರಿತ್ತು ಏತ್ಗೆ ಜುಲ್ಲೆ ಏತ್ಗೇಜ ಅಂಚತ್ತನ್ನ ಒರಿಯನ್ ಕೆರಿಯರ್ ಇತ್ತು ಅಯ್ಯ ಒಲ್ತಾಯ್ ಮುಲ್ಪ ಕಲ್ಲಡ್ಕದಾಯ್ ಏತ್ ಕೊರ್ಪ 3 ಲಕ್ಷ ಕೊರ್ಪೆ. ಅಯ್ಯನ ಫೋಟೋ ಉಂಡತ್ತ అవుండు. ಕಾಸು ರೆಡಿ ಉಂಡತ? ಕಾಸು ರೆಡಿ ಉಂಡು. ಇನಿ ಕೆರಂಡ ಇನಿ ರೆಡಿ ಉಂಡು 3 ಲಕ್ಷ. ಸರಿ ಪೋಯ್ ಬಲೆ ಅಣ್ಣೆ ಆತು ದೂರ ಕಲ್ಲಡ್ಕಬಹುದು. ఆయన ಕೆರ್ಪು ನೆರ್ತು ಈ ಮೂಜಿ ಕಾಸ್ತಿ ఆయన ಮುಲ್ಪ ಕೆರಂಡ 3 ಲಕ್ಷ ಮುಲ್ಪನೆ ತಿಕ್ಕುಜ. ಅಣ್ಣ ನಿಕ್ಲಿಗೆ ಒಂಚೂರ್ಲ ಮನಸ್ಸತ್ತು ಇಜ್ಜ ಇಜ್ಜಂದಿನೈಕೆ ರೌಡಿ ಆತನೆ. ಬಾಯ್ ಬಾಯ್, ಟಾಟಾ, ಗುಡ್ ಬಾಯ್, ಗಯಾ. ಮೂಜಿ ದಿನ ಅಂಡ್ಯ ಶೀತ ಜ್ವರ. ಡಾಕ್ಟರ್ ತೋಜಾ ಇಜ್ಜ ತೋಜಾಯ ಫುಲ್ಲು ಚೆಕಪ್ ಮನ್ಪೇರು ಪಂಡೇರ್ ದಾಯ ಪಂಡ ದಾದನ ಕೊರೋನಾದ ಲಕ್ಷಣ ಉಂಡು ಪಂಡೇರ್. ಅಣ್ಣ ಪುತ್ತೂರು ಪೋಪರ ಪೋಪೆ ಏತಾಪುಂಡು ಏಳ್ನು ತಪ್ಪುಂಡನ ಜಾಸ್ತಿ ಆಯ್ಜ ಮಿನಿಮಮ್ ಆತು ಉಂಡಣ್ಣ ಮಾಮೂಲಿ. ಸರಿ ಪೋಯ್ ಅಣ್ಣ ಫಸ್ಟ್ಗೆ ಪೇ ಮನ್ಪುಲ ಅಣ್ಣ ಬೇಯ್ತೇನೆ ಮನ್ಪುಡ. ಸರಿ ಕುಲ್ಲೆ ಅಣ್ಣ 1 ನಿಮಿಷ ಬರ್ಪೆ. ಸರಿ ಒಳ್ಳೆ ಮಾರೆ ಲೇಟ್ ಅಂಡ್ ಸಾವು. ತೂ
ಪುತ್ತೂರುಗು ಡ್ರೈವರ್ ಹಂಚಿ ಬೋತೇರು. ಡ್ರೈವರಾ? ಈ ರಿಕ್ಷಾದ ಡ್ರೈವರ್ ಯಾನ್ ಒಂದು ಎಣ್ಣ ರಿಕ್ಷಾ ಈರ್ ಡ್ರೈವರ ಡ್ರೈವರ್ ಬಂದು ಒಂಜನ ಏಳ್ನು ದೆತ್ತೊಂದು ಪೋಂಡು ಪುತ್ತೂರುಗು. ಏಳ್ನುದ ಪುತ್ತೂರು ಇಪ್ಪನೇ ಮುನ್ನೂದು ಏಳ್ನು ದಾಯ ಕೊರ್ನೇರು ಎಂಕದಾದ ಗೊತ್ತು ಯಾನ್ ಈ ಊರಿಗೆ ಪೋಸತ್ತು. ಸರಿ ಎಂಕೀರ್ ಮುನ್ನೂದು ಕೊರ್ಲೆ ಯಾನ್ ಎರನ ಪುತ್ತೂರು ಬಿಡುಪ. ಸರಿ ಬಿಡ್ಲೆ ಮುಂದೆ ಒಂಜಿ ನಿಮಿಷ ಇತ್ತೆ ಬರ್ಪೆ. ಇಂದೆ ಒಡೆ ಪೋಯ್ ಮಾರೆ ತೋಜೆ ಈರ್ದಾನೆ ಕುಲ್ಲುದು ನೀ ದೂರ ಪೋಯರೆ ಅತ್ತೆ ಡ್ರೈವರ್ ಕಾಸು ಕೊರಿಯ ಏನನ್ನು ಪುತ್ತೂರು ಬಿಡ್ಲೆ ಏರಿಯಾಗೆ ಕಾಸು ಕೊಡ್ತೀನಿ ಜಪ್ಯ ತಿರ್ತು. ಊರೆಲ್ಲ ವರ್ಷಕ್ಕೊರೆ ಏಪ್ರಿಲ್ ಫುಲ್ ಮಲ್ಪೀರು ಏನನ್ನು ಮಲ್ತೊಂದೇ ಉಳ್ಳಾರ ಅಂದ